ಬೇಜಾರಾವೊಂದು ಕೊಟ್ಟೆ ರಾತ್ರಿನೇ ಈ ವೈಟ್ ಶರ್ಟ್ ಪಾರ್ಡೊಂದು ಪ್ಲ್ಯಾನ್ ಮಾಡ್ತಿದ್ದೆ. ಆಂಡ ಕರೆಂಟ್ ಇಜ್ಜಿ ರಾತ್ರಿನೇ ಕರೆಂಟ್ ಪೋತು ನನ್ನ ಕರೆಂಟ್ ಬರ್ತದೆ ಇಜ್ಜಿ ಫುಲ್ ಪೊಡಿ ಪೊಡಿ ಆಗ್ತದೆ. ಲಾಸ್ಟಿಗೆ ಈ ಟೀ ಶರ್ಟ್ ಮಾಡಿಕೊಂಡು ಪೋಂದಿಲ್ಲ ಏನು ಮಾಡೋದು. ಅಮ್ಮಂತುಲೆ ಭಾರಿ ಸೂಪರ್ ರೆಡಿ ಆಗ್ತೀರಿ. ಅಂಗಡಿ ನನ್ನ ಪಿತಾಡ್ನೆ. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರ್ ಮಾತಿರ್ಲಿ ಯಾನ್ ಹುಷಾರುಲ್ಲೆ ಇತ್ತೆ ಯಾನ್ ಅಮ್ಮ ಮಲ್ಲ ಚಿಕ್ಕ ಇಲೆ ಚಿಕ್ಕ ಮಾತಿರ್ಲಿ ಎಂಕ್ಲಿತ್ತೆ ಅಕ್ಕನಡೆ ಪಿದಾಡ್ನೆ ಅಂಚ ಬಸ್ಸಲ್ಲ ಬರ್ಪುಲಕುಂಡು ಕೊಡ್ತಾಂಡು ಪಪ್ಪ ಅಂಗಡುಲ್ಲೇರು ಪಪ್ಪ ಅಂಗಡಿ ಇರ್ದು ಇಲ್ಲಡೆ ಬರ್ತದು ಪಿದಾಡ್ದು ಆಯ್ಕೆ ಎಂಕ್ಲಿ ಪಿದಾಡ್ನೆ ಬಲೆ ಪುಯ್ ಪಪ್ಪಾಗ ವೆಯ್ಟ್ ಮಂತೊಂದುಲ್ಲ ಎಂಕೊಂದು ಅಡ್ರೆಸ್ ಉಂಟು ಆಯ್ತಮ್ಮನೆ ಕರೆಂಟ್ ಇಜ್ಜಿ ಎಕ್ಸ್ಪೆಕ್ಟ್ ಮಂತಲ ಕಾಯ್ತಿದ ಅಲ್ಲ ನಮ್ಮ ಜಿಷ್ಣಿಂದೆ ಬರ್ಪಣಗಿಲ್ಲ ಕಮ್ಮಿ ಹೆವಿ ಗಾಳಿ ಬರೋದುಂಟು ಬಿದಾಯಿ ಬರ್ಸ ಬರ್ಕೊಂಡಿತ್ತೆ ಯಾನಿತ್ತೆ ಎಲ್ಲಿ ಚಿಕ್ಕ ನಡೆ ಬರ್ತೇ ಕೊಪ್ಪಲ ಮಲ್ಲ ಚಿಕ್ಕಲ್ಲ ಕಾರ್ ಬರ್ತೀರಿ ಅಪ್ಪೆ ಕಿದಾಡ್ದಾರ ಪಪ್ಪನಕ್ಲು ಮಿತ್ ಬರ್ಪೆ ಚಿಕ್ಕನ ಕಾರ್ಡ್ ಬರ್ಪೇರು ಪಪ್ಪ ಪಪ್ಪ ಅಮ್ಮ ಮಲ್ಲ ಚಿಕ್ಕನ ಕಾರ್ಡ್ ಬರ್ತಾರೆ ಎಂಕ್ಲೆ ಈರು ಮಲ್ಲ ಚಿಕ್ಕ ಬರ್ಪೇರತಿ 5 ಜನ ಅಯ್ಯೋ ಒಂಜಿ ಶಾರ್ಟೇಜ್ ಜನ ಕಮ್ಮಿ ಆಂಡ್ ದಾಲೆಜ್ಜಿ ಪಿತಲ್ಲಿ ಚಿಕ್ಕ ಏತಂಟೆ ಉಂಟ ತೊಟ್ಟನ ಇಂಕ್ಲು ಪಿದಾಡ್ ಬಾ ಪಪ್ಪನಕ್ಲು ಇಲ್ಲೆಲ್ಲ ಹಿಡಿದು ಪಿದಾಡಿಯರಿಗೆ ಅಂಚೆ ಇಂಕಲ್ಲ ಮುಲ್ತು ಪಿದಾಡ್ನೆ ಒಟ್ಟಿಗೆ ಪೂಯಿ ಕಂಡದು ಓ ಬಲಪ್ಪೆ ಡ್ರೈವಿಂಗ್ ಅಂತ ವಿಡಿಯೋ ಮಾಡ್ಕೊಡವ ಒಂಚೂರು ತಿರೋಡ್ದಲ್ಲ ದಾಯ್ತಾಗಿ ಚಿಕ್ಕ ಫುಲ್ ಪಾಶ್ ಆದ ಪಿದಾಡ್ದಿದೆ ಬಲೆ ಅಪ್ಪೆ ಬತ್ತ ನಡುಂದು ತಿರ್ಗೋಣ ಇಂಚಿತ್ತೆ ಫೈನಲಿ ಎತ್ತಿ ಇಂಕ್ಲು ಹಾಯ್ ಬಾಬಾ ಹಾಯ್ ಆರು ತೂಪೇರಿ ಎಂಕ್ಲಿತ್ತೆ ಮಾಮಿ ಒಂಜಿ ಬರ್ಪೆ ಬಂಡೇರಿ ಅಂಚಾರಿಗೆ ವೆಯ್ಟ್ ಮಾತೊಂದುಲ್ಲ ಯಾಲ ಹರಿಲ್ಲ ಸಂಡೆ ಹಾಕೊಂಡು ನಾನೊಂಜಿ ಬಸ್ ಬರ್ತೇನೆ ವಾಟರ್ ಪ್ರೂಫ್ ದಾಲ ಬಿದ್ದು ಫೈನಲಿ ನಮ್ಮ ಮಾಮಿ ಒಂಜಿ ಬರ್ತೀರಿ ಬುಕ್ಕ ಮಾಮಿ ಒಂಜಿ ಹಾಯ್ ಬನ್ನಿ ಈ ಬಾರಿ ತೊಂದರೆ ನೋಡ್ಕೊಡ್ತೀವಿ ಹಾಯ್
ಹಾಲು ಬಳಿಪಲು apa balik ke Incole yes ndi kita bunde tara dancadu padalativi konja hai panu hai ಫೈನಲಿ ಎಂಕ್ಲು ಇಲ್ಲಡೆ ಎತ್ತಿ ಅಕ್ಕ ನಡೆ ಪೋದು ವನಸ್ ಮಂತದ ಚಾಪರ್ದು ಇಲ್ಲಡೆ ಬತ್ತ ಅಕ್ಕಲ ಬತ್ತದಲ್ಲ ಅಕ್ಕ ಸೊ ಯಾನ್ ಇನ್ನಿತ ಬ್ಲಾಗ್ ನಿಡೆಗೆ ಎಂಡ್ ಮನ್ಪೆ ಬ್ಲಾಗ್ ಎಲ್ಲ ಶಾರ್ಟ್ ಬ್ಲಾಗ್ ಆದಿತ್ತು ಜಿಂಜ ಶೂಟ್ ಮನ್ಪರೆ ಹೆಂಗ್ ಕಾಯಿಜಿ ಸೊ ಐ ಆಮ್ ರಿಯಲಿ ಸಾರಿ ಕೋಡೆಲ್ಲ ಬ್ಲಾಗ್ ಪಾಡಿ ರಾತಿಜಿ ಕೋಡೆ ಅನ್ ಬ್ಲಾಗ್ ಪಾಡ್ದಿಜಿ ಐಕ್ಲೆ ಅನ್ ಸಾರಿ ಕೇಳೊಂದುಲ್ಲೆ ಬುಕದೈತ ಪಂಡ ಎಲ್ಲ ಲೈವ್ ಬರ್ಪೇನ್ 7:30 ಗಂಟೆಗೆ ಮಾತೆಲ್ಲ ಜಾಯಿನ್ ಆಲಿ ರೈತನ ಕ್ವಶನ್ ಇತ್ತನೆ ಕೇಳೆ ನಿಕ್ಲೆ ಸೊ ಇಂಟ ಬ್ಲಾಗ್ ನಾನು ಇಡೆಗೆ ಎಂಡ್ ಮನ್ಪೆ ಈ ಬ್ಲಾಗ್ ನಿಕ್ಲೆಗೆ ಈ ಶಾರ್ಟ್ ಬ್ಲಾಗ್ ಚೂರಲ್ನ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಕ್ಕ subscribe and play. Thank you for watching. Bye.